ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆ ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಗುಲು ಒರುನು ಪಗಪುವೆರೆ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗುಪ್ಪುನ ಒಂದು ನಾಟಕ ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ನಮ್ಮ ಟಿವಿದ ಮಾತ ಮೋಕ್ಯದ ವೀಕ್ಷಕರಿಗೂ ನಿಕಲ ಮೋಕ್ಯದ ಜಾದೂಗಾರೆ ಕುದ್ರೋಳಿ ಗಣೇಶ್ ಮಲ್ಪನಂಚನ ಮೋಕ್ಯದ ನಮಸ್ಕಾರ. ಬಂದುಲೆ ನಿಕಲ ಮಾತ ತೂಂದಿತಿಲಕನೆ ರಂಗಭೂಮಿ ಪನ್ಪೆನಂಚಿನ ಈ ಒಂಜಿ ಮಾಯಾ ಪ್ರಪಂಚಡು ನಮ್ಮ ಜಿಲ್ಲೆದ ಪ್ರಬುದ್ಧ ರಂಗ ಕಲಾವಿದರು ಬತ್ತದು ಅದ್ಭುತವಾಯಿನಂಚಿನ ಪ್ರದರ್ಶನವನ್ನು ಕೊರೆದು ನಿಕನ ಮನಸ್ಸನ್ನು ಗೆಂದೊಂದುಲ್ಲೇರು. ಈ ಕಾರ್ಯಕ್ರಮವನ್ನು ನಿಕ್ಲು ಮೋಕೆಡು ತೂಂದುಲ್ಲರು ಎಡ್ಡೆ ಅಭಿಪ್ರಾಯನು ನಿಕ್ಲು ಕೊರೊಂದುಲ್ಲರು ನಿಕ್ಲಿಗೆ ಮಾತ್ರ ಸೊಲ್ಬೆಲ್ಲಿನ ಸಂದಾಯ ಮಲ್ತೊಂದು ಬಲೆ ಇನಿತ್ತ ಸಂಚಿಕೆ ಶುರು ಮಲ್ಪುಗ ಒಂದು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆ ಬುಲಿಪಾಲೆ ಕಾರ್ಯಕ್ರಮಗೂ ಬಲ ಕುರ್ತಿನಕಲು ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷಸ್ ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಒವೇ ರಂಗಡು ದಾದಾಂಡಲ ಅದ್ಭುತವಾಯಿನಂಚಿನ ಬೆಳವಣಿಗೆ ಅಂಡ ಆ ಬೆಳವಣಿಗೆಯನ್ನು ಕೊರನಂಚಿನಕ್ಲಿಗೆ ಅಕಲು ಮ್ಯಾಜಿಕ್ ಮಲ್ತಿರೋದು ಪನ್ಪೇರು ಅಂಚನೆ ತುಳು ರಂಗಭೂಮಿಗೆ ಬಕ್ಕ ಚಿತ್ರರಂಗಗೂ ಮ್ಯಾಜಿಕ್ ಆ ಬದಲಾವಣೆದ ಜಾದುನು ಮಲ್ತಿನಂಚಿನ ರಡ್ಡು ಜನ ಮಾನಾದಿಗೆದ ತೀರ್ಪುಗಾರನಕ್ಲು ಈ ಅಂಕಲ್ನ ಒಟ್ಟಿಗೆ ಉಲ್ಲೇರು ಪಂಪಿನವೇ ಬಾರಿ ಮೇಲ ಪೆರ್ಮೆದ ವಿಷಯ ಆ ರಡ್ಡು ಜನನು ಎದುಕೊನಂಚಿನ ಪೊರ್ತು ಎನ್ನೊಟ್ಟಿಗೆಲ್ಲರು ಕಲಾ ಸಂಗಮದ ಶ್ರೀ ವಿಜಯ್ ಕುಮಾರ್ ಕೊಡೆಯಾಲ್ಬೈಲ್ ಅಣ್ಣ ಇರೆಗೂ ಸ್ವಾಗತ. ಅಂಚನೆ ಎನ್ನುಡಿಗೆಲ್ಲರು ತೆಲಿಕೆದ ಬಳಿ ಶ್ರೀ ದೇವದಾಸ್ ಕಾಪಿಕಾಡ್ ಮಾಸ್ಟ್ರೇ ಇರೆಗ್ಲ ಮೋಕ್ಯದ ಸ್ವಾಗತ. ರಂಗಭೂಮಿ ಪನ್ಪಿನವು ಒಂಜಿ ಜಾದೂ ಪ್ರಪಂಚ ಒರಿಯೇ ಕಲಾವಿದೆ ವೇದಿಕೆ ಮಿತ್ತು ಬರ್ಪೆ ಆಯ್ಗ ಕೊರನಂಚಿನ ಪಾತ್ರಲೇನು ಉಲಾಯ್ಗ ಗೆತ್ತನ್ವೆ ಆ ಪಾತ್ರನೇ ಆಯೇ ಆದು ಬಿಡ್ಪೆ ಒಂದು ಅದ್ಭುತವಾಯಿನಂಚಿನ ಜಾದು ಯಾಪವರಿಯ ಕಲಾವಿದೆ ತನ್ನ ಪಾತ್ರದ ಉಲಾಯಿ ಜತ್ತದು ಅಭಿನಯ ಮಲ್ಪೇನ ಅಪಗ ಜನಕಲ್ ಮಾತ ಆಯನ ಆ್ಯಕ್ಟಿಂಗ್ ತೂದು ವಾವ್ ವಾವ್ ಪನ್ಪೇರು ಇತ್ತೆ ಈ ರೀತಿಯ ಅದ್ಭುತವಾದ ಬದಲಾವಣೆ ಅನೆಕಡೆ ಪಂಡಿಲಕನ ಮ್ಯಾಜಿಕ್ ಅಂದು ಎಂಚಿನ ಪನ್ಪ ಈ ಒಂಜಿ ನಟನದ ಒಟ್ಟಿಗೆ ಅದ್ಭುತವಾಯಿನೇನು ಲೋಕನ ಸೃಷ್ಟಿ ಮಲ್ಪನಂಚಿನ ಪ್ರಯತ್ನ ಇತ್ತೆ ಮಲ್ಪನ ಬರ್ಪಿನಂಚಿನ ಕಲಾ ತಂಡದ ಬಲೆ ನಮ್ಮ ಮಾತ ಸ್ವಾಗತ ಮಲ್ಪಗ ಇತ್ಯದ ಕಲಾ ತಂಡ ಅವೇ ಸಂಸ್ಕೃತಿ ಕಾಪು.
ಪೂಜಕ್ಕ ಈ ರಿಂಚನೆ ಪೂರ ಪ್ರೋಗ್ರಾಮ್ ಬರೋದಿ ಪೋಡು ಅನ್ನಂದು ಪೂರ ಪ್ರೋಗ್ರಾಮ್ಗಳ ಬರ್ರೆ ರಜೆ ಬೋಡೆ ಓ ಮಲ್ಲ MBA ಸ್ಟೂಡೆಂಟ್ ಈ ಜಾದು ಕಲ್ತದ್ದು ಪಪ್ಪಡ್ಲ ಮಲ್ಲ ಜಾದುಗಾರೇ ಓಡು ಆನ ಒಂಜಿ ಕಂಡೀಷನ್ ಅಸಿಸ್ಟೆಂಟ್ ಮಾತ್ರ ಎಂಕಲೆರಿದಿ ಓಡು ಇಜ್ಜಪ್ಪ ಎಂಗ್ ಜಾದುಗಾರ ಅವರಿಜ್ಜಿ ಎಂಕು ಮಲ್ಲಾಯ್ ಬೊಕ್ಕ ಯಶ್ ಲೆಕ್ಕ ಮಲ್ಲ ಆಕ್ಟರ್ ಅವು ಸೋ ಕ್ಯೂಟ್ ಇರ್ ಮಲ್ಲ ಇಬಕ ಎಷ್ಟ್ಲಕ್ಕ ಮಲ್ಲ ಆಕ್ಟರ್ ಆಲೆ ಅಂಡಿತಿರ್ ಮಸ್ತ್ ಕಿನ್ನಾರತೆ ಚಿನ್ನು ಎಲ್ಲಿನ 10ನೇ ವರ್ಷ ಬರ್ಡೇ ಉಂಡು ಐತಲೆ ಕೂಡ ಎಂಕ್ಲೆ ರಜನಕ್ ಪಾರ್ಟಿ ಎನ್ನ 10ನೇ ವರ್ಷದ ಬರ್ತ್ಡೇ ಪಾಪ ಮಸ್ತ್ ಗಮ್ಮತ್ ಮದ್ವೆ ಬಂದಿರ್ ಪನಿ ಲೆಕ್ಕ ನಿಕ್ಕಲಿಂಕ್ ದಾದ ಗಿಫ್ಟ್ ಕೊರ್ಪರ್ ಇರೆ ದಾದ ಬೋಡು ಬನ್ಲಿ ಎಂಕಲ್ನ ಇತಿ ಮಿತಿ ಇತ್ತನ ಖಂಡಿತ ಕೊರ್ಪ ಎಂಕ್ ಎಪ್ಪ ಸ್ಮಾರ್ಟ್ ವಾಚ್ ಬಂದ ಮಸ್ತ್ ಇಷ್ಟ ಕೊರ್ಪರ ಒಡೆ ಗೈಕ್ 30,000 ಉಂಡು ಕೊರ್ಪರ ಚಿನ್ನು ಎಂಕ್ಲೆ ಮುಲ್ಪತಿಕ್ಕುನ ಪೇಮೆಂಟ್ ಇರ್ನ ಡಿಮಾಂಡ್ ಫುಲ್ಫಿಲ್ ಮನ್ಪರೆ ಮಸ್ತ್ ಕಷ್ಟ ಅಂಡ್ ಎಂಕ್ಲೆ ಟ್ರೈ ಮನ್ಪ ಓಕೆ ದಾದಗೆ ನನ್ನ ಮಗನ ದಾಲೆಜ್ಜಿ ಸರ್ ಆಯನ ಬರ್ತಿರೆ ಅಂಚ ಪಾತಿರ ಒಂದಿತ್ತೀನಿ ಓ ಅಂಚ ಎಂಚ ತಿನ್ನು ಪಪ್ಪ ಇರಿನು ಜಾದುಡು ಪ್ರತ್ಯಕ್ಷ ಮಲ್ತಿನದೆ ಅಂದು ಪಪ್ಪ ಎಂಚಾಡ ಮಗ ಅಂದ ಜಾದು ಶೋಕಾಂಡು ಪಪ್ಪ ಮಸ್ತ್ ಶೋಕಾಂಡ್ ಅಂಡ್ ಎಂಕೊಂಜ್ ಅರ್ಥ ಪುತ್ ದಾದು ಚಿನ್ನು ಈ ರಾಣಿನ್ ಮಾಯ ಮಲ್ದರ್ ಅಂದು ಮಂತ್ರಿನ್ ಪ್ರತ್ಯಕ್ಷ ಮಲ್ದರ್ ಅಂದ ಚಿನ್ನು ಆಂಡ ದೇವೇರ್ ನವ್ಲು ಪುನಃ ಎನ್ ಅಮ್ಮನ್ ಪಿರಕಂದ್ರ ಒಂದೇ ಅಮ್ಮನ್ ಮಸ್ತಿ ಎನ್ನುಡು ಪಪ್ಪ ಚಿನ್ನು ಯಾನ್ ಜಾದುಗಾರೆ ಮಗ ದೇವರತ್ತತಿ ಆಂಡಲ ಅಮ್ಮನ್ ವರಾತು ಓಡ್ ಪಪ್ಪ ಆ ಎಲ್ಲ ಎನ್ನ ಚಿನ್ನುನ 10ನೇ ವರ್ಷದ ಬರ್ತ್ಡೇ ನಂಗೆ ಮಸ್ತ್ ಕಡೆಗೆ ತಿರ್ಗಾರೆ ಪೋರಂಡು ಮಸ್ತ್ ಗಮ್ಮತ್ ಮಲ್ಪರಂಡು ಐಕ್ ಬೋಡಾದು ಎನ್ನ ಚಿನ್ನು ಇನ್ನಿರ್ದೇ ಖುಷಿ ಟುಪ್ಪಡು ಸ್ಮೈಲ್ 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 ಗಿಲಿ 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 ವಿಶಿಂಗ್ ಯು ವೆರಿ ಹ್ಯಾಪಿ ಬರ್ತ್ಡೇ ಮಗ ಥ್ಯಾಂಕ್ ಯು ಪಪ್ಪ ಇನಿತ ದಿನ ಇರ್ನ ಇರಿಗೆ ಒಡೆ ಮತ ಪೋರಂಡು ದಾದ ಮತ ಮಲ್ಪರಂಡು ಪನ್ಲೆ ಪಪ್ಪ ಎಂಕ್ ಸುರುಟು ಸ್ವಿಮ್ಮಿಂಗ್ ಪೂಲ್ ಪೋರೆಂಡು ಬೊಕ್ಕ ಬೀಚ್ ಪೋವರೆಂಡು ಪಪ್ಪ ಲೆತೊಂ ಪೋಪರಾ ಖಂಡಿತ ಲೆಸೊಂಪೋಪೆ ಮಗ ಈರು ಪಂಡಿನ ಪೂರ ಕಡೆಕ್ಲ ಪೋಯಿ ಅಂಡ ಸುರುಕು ನಮ ನಂಬುದಿನ ಕಾಪು ದಪ್ಪೆ ಮಾರಿಯಮ್ಮ ನಡೆಗೆ ಪೋಡು ಪೋಯೇ ಆ ಪಪ್ಪ ಓಂಕಾರದ ನಾದುಗು ಪೊರ್ತು ಮೂಡುಂಡು ಓಂಕಾರದ ನಾದುಗು ಪೊರ್ತು ಮೂಡುಂಡು ಅಪ್ಪೆದಾಂತಿನ ಬಾಲೆ ಅಪ್ಪೆಡದಗಿನ ನಟ್ಟುಂಡು ಪುಟ್ಟು ಪರ್ಪದ ದಿನುಟು ಬಾಲೆನ ಅಪ್ಪೆ ಕಾಪುಡು ಓಂಕಾರದ ನಾದುಗು ಪೊರ್ತು ಮೂಡುಂಡು ಅಪ್ಪೆದಾಂತಿನ ಬಾಲೆ ಅಪ್ಪೆಡದೈನು ನಟ್ಟುಂಡು ಪುಟ್ಟು ಪರ್ಬದ ದಿನುಟು ಬಾಲೆನು ಅಪ್ಪೆ ಕಾಪುಡು ಕಡಲಿದ ಸಿರಿಕುಲು ಅರಾದ ಪತ್ತುಂಡು ಕಡಲಿದ ಸಿರಿಕುಲು ಅರಾದ ಪತ್ತುಂಡು ಅಪ್ಪೆ ಮಟ್ಟಿಲು ತಿಕ್ಕಿಲಕನೆ ಬಾಲೆ ತಿಲಿಪುಡು ಅಪ್ಪೆ ಮಟ್ಟಿಲು ತಿಕ್ಕಿಲಕ ನಮ ಬಾಲೆ ನಲಿಪುಡು ಎನ್ನ ಮೋಕಿದ ಪಪ್ಪ ಎನ್ನ ಹೀರೋ ಪಪ್ಪ ಎನ್ನ ಮೋಕಿದ ಪಪ್ಪ ಎನ್ನ ಹೀರೋ ಪಪ್ಪ ಪಪ್ಪ ಇದು ಶುಗರ್ ಉಂಡು ಒಪ್ಪಡು ಮಗ
ಇನಿ ಇರ್ನ ಬರ್ತ್ಡೇ ತೆ ದಾಲಾಪುಚಿ ಬಲೆ ಪೋಯ್ ಪೂಜಾ ಸರ್ ಮ್ಯಾಜಿಕ್ ದ ಟ್ರಿಕ್ಸ್ ಕಲ್ಪಿರಿ ಬೇಗ ಬರ್ರೆ ಬಂತೀರ್ ನಲ್ಲ ಪತ್ತಿನಿಜ್ಜರ್ನ ಇನ್ನು ಚಿನ್ನನ ಬರ್ಡೇ ಆಯ್ತಾ ಅಂಚ ಬಾರಿ ಗೌಜಿಡಿ ಸೆಲೆಬ್ರೇಷನ್ ಒಂದುಂಟು ಅವಳು ಅಂದಿಯ ಓಕೆದ ಪಪ್ಪ ಎನ್ನ ಹೀರೋ ಪಪ್ಪ ಹ್ಯಾಪಿ ಬರ್ಡೇ ಚಿನ್ನು ಥ್ಯಾಂಕ್ ಯು ಚಿನ್ನು ಇನ್ನ ಡಿಮಾಂಡ್ ದ ಸ್ಮಾರ್ಟ್ ವಾಚ್ ಕೊರೆಗಾಯ್ಜಿ ಅಂಡ್ ಇಂಕ್ಲೂಡಿಂಗ್ ಮಸ್ತ್ ಮೋಕೆಟ್ ಕೊರೊಂದಿಲ್ಲ ಚಿನ್ನು ಪ್ಲೀಸ್ ದೇತೊನ್ಲೆ ಎಂಚಿನ ಲಾವಾಡ್ ಮೋಕೆಡ್ ಕೊಡ್ತೀನತೆ ಹಾ ನಿಕಲ ಗಿಫ್ಟ್ ತೂನ್ನೆನೆ ಪಾಂಡ್ ಪಪ್ಪ ಕಾಲೇ ನನ್ ತಿರ್ಗಾಯಿನ್ ಮಾತ್ರ ದಾಲ್ ಗಿಫ್ಟ್ ಕೊಡ್ತು ಜೇರ್ ಪಪ್ಪ ಓನ್ ನೆನ್ನ ಗಿಫ್ಟ್ ಓ ಪಂಡಿಲೆಕ್ಕ ಗಡಿ ಬಿಡ್ರೆಂಕ್ ಎನ್ನ ಮಗಕ್ಕೆ ಗಿಫ್ಟ್ ಕೊರ್ರೆ ಮದತಿ ಪೋಯಿನತ ಹಾ ಇತ್ತೆ ಚಿನ್ನುನ ಪಪ್ಪ ಚಿನ್ನುಗೆ ಜಾದೊಡು ಗಿಫ್ಟ್ ಕೊರ್ಪೇರು ಯಶೋ ಪೂಜಾ Yes, sir. come on. ಅಬ್ರಾಕಡಬ್ರಾ, ಗಿಲಿಗಿಲಿ ಎನ್ನ ಮಗಕ್ಕೆ ಇಷ್ಟವಾಯಿನ ಗಿಫ್ಟ್ ಬರಣ ವಿಶ್ ಯು ಹ್ಯಾಪಿ ಬರ್ತ್ಡೇ ಮಗ ಥ್ಯಾಂಕ್ ಯು ಪಪ್ಪ ವಾವ್ ಆಪಲ್ ಸ್ಮಾರ್ಟ್ ವಾಚ್ ಪಪ್ಪ ಇದಕ್ಕೆಂಚ ಗೊತ್ತಾ ನಿಂಗೆ ಗುಂದೆ ಹೊಡಿತೀನಿ ನಿಂದು ಎನ್ನ ಮಗಕ್ಕೆ ದಾದ ಇಷ್ಟ ಬಂದು ಈ ಜಾದುಗಾರ ಗೊತ್ತುಜ್ಜ ಮಗ ದೇ ಲೈಫ್ ರಡ್ಡು ವಿಷಯ ಮಸ್ತ್ ಇಂಪಾರ್ಟೆಂಟ್ ಒಂಜಿ ಕಾಸು ಬೊಕ್ಕೊಂಜಿ ಟೈಮ್ ಕಾಸು ಹೊರ ಖರ್ಚಾದು ಪೊಂಡಲ ಬೊಕ್ಕಲ ಸಂಪಾದನೆ ಮಲ್ಪೊಲಿ ಅಂಡ ಟೈಮ್ ಅಂಚತ್ತು ಮಗ ಹೊರ ಕರೀದು ಪೊಂಡ ಬೊಕ್ಕರ ಪಿರ ಬರ್ಪುಜಿ ಐಕೋಸ್ಕರ ವಾಚ್ ಮಾತ್ರ ಸ್ಮಾರ್ಟ್ ಆಪಿನತ್ತು ಎನ್ನ ಚಿನ್ನುಲ ಸ್ಮಾರ್ಟ್ ಔಟ್ ಓಕೆ ಪಪ್ಪ ಮೋಕೆದ ಪಪ್ಪ ಯಶು ಸರ್ ಅಲ್ಪಲ್ಲರ ಯಶು ಎಲ್ಲೊಂದು ಪ್ರೋಗ್ರಾಮ್ ಕನ್ಫರ್ಮ್ ಮಾಡಿ Okay. ಐಟೈಟ ಪೂರ ಕಟ್ಔಟ್ ಮಾಡ್ದಿರಿ ಅವತ್ತು ಅಂದ್ರೆ ಫಾರಿನ್ ಇರ್ದಲ್ಲ ಮಸ್ತ್ ಜನ ಶೋ ತೂವರೆ ಬರ್ಪಿರಿಗೆ ಸರಿ. ಒಂಜು ವೇಳೆ ಯಾಕಲ್ಲ ಇಷ್ಟ ಅಂಡ ನಂಗೆ ಫಾರಿನ್ ಇಡ್ಲ ಶೋ ತಿಕ್ಕುನ ಚಾನ್ಸಸ್ ಉಂಟು ಖಂಡಿತ ಸರ್ ಎಲ್ಲದ ಪ್ರೋಗ್ರಾಮ್ ದಾದೋನ ಸ್ಪೆಷಲ್ ಮಲ್ಪಗ ಓಕೆ ಡನ್ ಪಪ್ಪ ಪಪ್ಪ ವಾಚ್ ತುಲೆಗೆ ಚೋಪ್ ತೋಜೊಂದುಂಡು ಅಂದೇ ಚಿನ್ನು ಮಗ ಮುಂದಾದ ಇಂಚ ಮಬ್ ತೋಜುನು ಇಚ್ಚಿ ಪಪ್ಪ ಸರಿ ಉಂಡತೆ ತುಲೆ ಟೈಮ್ ತುಲೆ 6:22 ಅಂಡ್ ಕರೆಕ್ಟ್ ಉಂಡತೆ ಸರ್ ಕರೆಕ್ಟ್ ಉಂಡ ಬೊಕ ಎಂಗ್ದ ಇಂಚ ಬ್ಲಡ್ ತೋಜುನು ಅವಿತೀರ್ ದೆಂಬುಡು ಒತ್ತರತೆ ಅಂಚದಾದಿಪು ನೋನೋ ದಾದನ ಪ್ರಾಬ್ಲಮ್ ಎತ್ತಿಲೆಕೊಂಡು ಸರ್ ಡಾಕ್ಟರಿಗೆ ಶುಗರ್ ಲೆವೆಲ್ ಕಂಟ್ರೋಲ್ ಮಲ್ಪರೆ ಬಂದಿತ್ತರತೆ ಆಲ್ರೆಡಿ ನಾ ಶುಗರ್ ಲೆವೆಲ್ ಮಸ್ತ್ ಹೈ ಉಂಡು ಕಂಟ್ರೋಲ್ ಮಂದೆ ಜುಡ ಐ ಸೈಟ್ ವೀಕ್ ಆಪುಂಡು ಕಿಡ್ನಿ ಪ್ರಾಬ್ಲಮ್ ಆಪುಣ ಪಂತಿನತೆ ಈ ಶುಗರ್ ಕಂಟ್ರೋಲ್ ಮಂದೆ ಜರೆ ಓ ಹಿಂಕಿ ಗಡಿಬಿಟ್ಟು ಐಕೆ ಗಮನ ಕೊರನೆ ಆಯ್ತು ಪೂಜಾ ಗಮನ ಕೂರೋಡೆತ್ತೆ ಸರ್ ಎಲ್ಲದಲ್ಲಿ ಇರೇ ಹೆಚ್ಚು ಕಡಿಮೆ ನಿಂದಾಂಡ ಚಿನ್ನುನ ಭವಿಷ್ಯದಾದವು ಅವತ್ತಂದೆ ಎಂಕಲ್ಲ ಇರೇನೆ ನಮ್ಮೊಂದುಲ್ಲ ಸರ್ ಈ ರಿಂಚ ಪಂಡ ಎಂಚ ನಮಕು ಪ್ರೋಗ್ರಾಮ್ ಬುಕ್ ಆತಂಡು ಹೇ ನಿಕುಲ್ ಹೇಗೆ ಡೆಸ್ಪರೇಟ್ ಆಪಿದಿ ಹೆಂಗ್ ಕಂಚಿನ ದಾದಾತಂದು ಐ ಆಮ್ ಓಕೆ ದಾದಾ ನಿಖಲ್ ಹೆಣ್ಣ ವಿತ್ ಡೌಟ್ ಉಂಡಾ ಓಕೆ ಅಂಜನ ಪ್ರಾಕ್ಟೀಸ್ ಮಾಡ್ಬು కదా ಸರಿ ಸರ್ ಪ್ರಾಕ್ಟೀಸ್ ಮಾಡಿ ಓಕೆ ಕಮ್ ಆನ್ ಯಶು ಪೂಜಾ ನಿಖಲ್ ಎನ್ನೋ ಟುಲ್ಲರತ ಓಕೆ ಓಕೆ ಕಮ್ ಆನ್ ಮಗ ಏನಾರ್ದ ಪೂಜಿ ಮಗ ಕಣ್ಣು ಕಟದು ಬುಡುಂಡು ತೈವಾ ಅಂಕೋದ ಕಲುಕು ಎದುರು ಉಂತುದು ಕಾದು ನೆಂಚ ಕಬಿದಿ ಕತ್ತರಿ ಎದುರು ಉಂತುದು ಕಾದು ನೆಂಚ ಕಬಿದಿ ಕತ್ತಲಿಡಿ ಪಪ್ಪ ಇರ್ ಮರ ನೆಟ್ಟದಂಗೆ ಸ್ಮಾರ್ಟ್ ವಾಚ್ ಎತ್ತು ಕೊಡ್ತೀನಿ ಮಗ ಅವು ಮ್ಯಾಜಿಕ್ ಕ್ಯಾಪತೆ ಅಂದು ಪಪ್ಪ ಐಟಿಗೆ ಎತ್ತು ಕೊಡ್ತೀನಿ ಮಗ ಆಬ್ರಹಡಾಬ್ರಾ ಚಾಕ್ಲೇಟ್ ಬಲ ಆಬ್ರಹಡಾಬ್ರಾ ಚಾಕ್ಲೇಟ್ ಬಲ ಪಪ್ಪ ಐಟಿ ಎನ್ನಿನ ಪೂರ ಬರ್ಪುಜತೆ ಇರಗಿತ್ತೆ ದಾದ ಬೋಡು ಚಿನ್ನು ಪಪ್ಪ ಇರ್ನ ಕೈಟ್ ಕಾಸಿಜಿನ್ಲ ಗೊತ್ತುಂಡು ಇರ್ನ ಪ್ರೋಗ್ರಾಮ್ ಆತ ಉಂತುದುನ್ಲ ಗೊತ್ತುಂಡು ಜಾದು ನನ್ನ ಕೊಂಚ ಚಾಕ್ಲೇಟ್ ಎತ್ತು ಕೊಡ್ಪಾರ
ನೀರಿಗೆ ಎಂಚ ಪನ್ಪಿ ನಿಮಗ ಆ ಟೊಪ್ಪಿಡಿದಾಲ ಬರಡು ಪಂದಾಂಡ ಚೆನ್ನಾಯ್ತು ಸುರುಟೆ ದೀವೋಡು ಬಂತು ಪಪ್ಪ ಪಪ್ಪ ಇದನ್ನ ಕನ್ಯಾಪ ಸರಿ ಅಪ್ಪ ಪಾಪ ಗೊತ್ತುಜ್ಜಿ ಮಗ ಮುರಣಿ ಡಾಕ್ಟರ್ ನಡಿಗೆ ಪೋದಿತ್ತೈತೆ ಡಾಕ್ಟರ್ಲ ದಲ ಸರೀಟ್ ಧೈರ್ಯ ಕೊಡ್ತು ಜೇರ್ ಮಗ. ಹಲೋ ಓಂಕಾರತಿ ಎಲ್ಲಂಜಿ ಬ್ರಹ್ಮಕಲಶೋತ್ಸವದ ಪ್ರೋಗ್ರಾಮ್ ಎಡ್ಡೆವಡು ನೆರಬುಂಡತೆ ಕಮಿಟಿ ತಗೊಳ್ಳಿ ಎನ್ನ ಪಾತ್ರಕ್ಕೆಂದು ಇರೇನ್ ಬುಕ್ ಮಾಡ್ತೀನಿ ಎಂಕ ದಿಗಿನ ನ್ಯೂಸ್ ಪ್ರಕಾರ ಇರ್ನ ಅಸಿಸ್ಟೆಂಟ್ಗಳನ್ನ ಕಳಪಡ್ದು ಪ್ರೋಗ್ರಾಮ್ ಪೂರ ಹಾಳಾತನ್ಗೆ ಎಲ್ಲಂಚಾರ ಬಲ್ಲಿ ಎಡ್ಡೆವಡು ನೆನಪು. ಆವ್ ಸರ್ ಯಾನೇ ಬರ್ಪೆ ಸರ್. ಓಕೆ ಸರ್. ಅಯ್ಯೋ ದೇವರೇ ಎಲ್ಲಂದ ಪ್ರೋಗ್ರಾಮ್ ಕಂಡಲ್ಲ ಇನ್ನು ಒಂಜಿ ಕಣ್ಣು ಸರಿ ಆತಂಡೆ ಆತು. ಪಪ್ಪ ನಾನಿದೆ ಕಣ್ಣು ತೋರಿಸಿನ ಕಮಲ್ ಪೊಡೆ ಆಬ್ರಾಕಡಾಬ್ರಾ ಬೊಪ್ಪನ ಕಣ್ಣು ಸರಿ ಆವಡು ಸರಿ ಆನೆ ಪಪ್ಪ ಆಬ್ರಾಕಡಾಬ್ರಾ ಕಣ್ಣು ಸರಿ ಆವಡು ಆಬ್ರಾಕಡಾಬ್ರಾ ಕಣ್ಣು ಸರಿ ಆವಡು. ಬಾಲ ಮನಸ್ಸು ಬಂಗಾರು ದಾಳ ತೆರಿಯಂದಿನ ಕಣ್ಣು ಕಟ್ಟಂಡು ವಿದಿತ ಗೊಬ್ಬು ಪನ್ಪು ನೇರಿನ ಈ ಜಾದುಗಾರೇನ ಅತ್ತು ಸರ್ಕಸ್ ಜೋಕರ ಇದು ಮಟ್ಟ ನಿನ್ನ ಜಾದು ತೂದು ಕ್ಲಾಪ್ ಆಡ್ತೀನಿ ಜನಕುಲು ಇತ್ತ ನಿನಂತೂ ತೆಲ್ತಂದುಲ್ಲಾರ ತಂಬೆ ದಾದಾತ್ಯ ನಿನಕ್ಕೆ ಇಂಚ ಮಲ್ಪ್ ನಡೆದು ಬಸ್ ಸ್ಟ್ಯಾಂಡ್ ಬೋದು ನಟ್ಟೋಲಿ ಅತ್ತ ಪಾತೆರಿಯಾಡ ಜಾಗ್ರತೆ ಸರ್ ಇಂಕ್ಲಿಂದಿರ್ದು ಮಸ್ತ್ ಪ್ರೋಗ್ರಾಮ್ ಮಲ್ದ ಸರ್ ಯಾಪರ ಇಂಚ ಆತಜಿ ಸರ್ ಅರೆ ಕೊಂಚ ಹೆಲ್ತ್ ಸಮಸ್ಯೆ ಉಂಡು ಅಂಚದ ಇಂಚ ಆಯ್ನ್ ಸರ್. ಹೆಲ್ತ್ ಸಮಸ್ಯೆ ತನ ಇಲ್ಲಾಡ್ಬೋದು ಗೊಲ್ಲಡು ವಿಜಯನ ಹಾಸ್ಪಿಟಲ್ ಬೋದು ಅಡ್ಮಿಟ್ ಆವಡು ಸಮಿತಿದ ಗೊಲ್ಲು ಎನ್ನ ಪಾತ್ರಕ್ಕೆ ಎಂದು ಇರ್ನ ಕಾರ್ಯಕ್ರಮ ಬುಕ್ ಮಲ್ದೀನಿ ದಾಗಿಯನ್ನ ಮರ್ಯಾದೆಗೆ ಅಪ್ಪರು ಜಾಗ್ರತೆ ನಾನು ನೋಡ್ತೀನಿ ಮಿತ್ತು ಬೇತೆ ಸ್ಟೇಜ್ ಇಡ್ಬಿನ್ ತೋಜಿಯಡ ದಾದ ಮಲ್ಪೇನು ತುಲ ಪಪ್ಪ ಈರ್ ಮುಲ್ಪರ್ಚಿ ಪಪ್ಪ ಈರ್ ದಾನಿ ಬೋರ್ಡ್ ಒಂದ್ ಮಲ್ದಿನ ಹತ್ತದ್ದು ಪಪ್ಪ ಒಗ ದಾಯ ಬೇಜಾರ್ ಮಲ್ಪಾಡ್ ಪಪ್ಪ ಪಪ್ಪ ಪ್ಲೀಸ್ ಮುಲ್ಪರ್ಚಿ ಪಪ್ಪ ಇಜ್ಜಿ ಮಗ ನನ್ನ ಇರ್ನ ಪಪ್ಪಗ ಜಾದು ಮಲ್ಪರ ಆಪುಜಿ ಮಗ ಸೇಡ್ ದಿನ ಸಾರ ಜನಕುಲಿನ ಕಣ್ಣು ಕಟ್ಟವನ ಏನನೆ ಇನ್ ಯಾ ದೇವರ ಕಣ್ಣು ಕಟ್ಟಾನಗ ಹಾರ್ ಮಲ್ತಿನಿಟ್ಟು ದಾಲ ತಪ್ಪಿಜ್ಜಿ ಮಗ ಊರಿ ಕಲಾವಿದೆ ಅದು ವೇದಿಕೆಡೊಂದೊಂದು ಜಾದು ಮಲ್ಪನಗ ಜನಕುಲ್ನ ಬೀದಿಲು ಬೊಬ್ಬೆ ಕ್ಲಾಪದ ಶಬ್ದದ ಕೇಂದಿನ ಎಂಕ್ ಇದು ಅಂಚಿನನೆ ಒಂಜಿ ವೇದಿಕೆಡು ಒರಿ ಎನ್ನ ಜಾದು ತೂದು ಎಂಕ್ ಬಾಯಿ ಬತ್ತಿಲಕ್ಕೆ ನೇರ್ತೆ ನಮ್ಮ ಕೈ ಪಾಡ್ ನಡಿಬಿಟ್ಟು ಆಯ್ತಪ್ಪ ದಾತ್ತೆ ಬೇಜಾರ್ ಮಗ. ಎಂಕಲ ತಪ್ಪಂಡು ಎಂಕಲ ಜಾದು ಪ್ರದರ್ಶನ ಇಡೆಗೆ ಉಂಟ ಒಂದಲ್ಲ ನನ್ನ ಮಿತ್ತು ಒಲ್ಪ ಬಂದತ್ತು ಎಂಕಲ್ ಒಲ್ಪಲ ಜಾದು ಪ್ರದರ್ಶನ ಕೊರ್ಪುಜ ಕಣ್ಣು ಕಟ್ಟಾವ್ ನಾಯನೆ ವಿಧಿ ಕಣ್ಣು ಕಟ್ಟಾಡು ಸಾರಾ ಕಣ್ಣು ಕಟ್ಟಾವ್ ನಾಯನೆ ವಿಧಿ ಕಣ್ಣು ಕಟ್ಟಾಡು. ನಮ್ಮ ಪ್ರೋಗ್ರಾಮ್ನ ಮುಗಿದುಜಿ ನನ್ನ ಸುರು
ನಾ ಕಿಸದುಲೆ ಒಂದಿಯ ಜಾದು ಸೇರ್ತಿನ ಜನಕುಲು ಏತು ಖುಷಿ ಕ್ಲಾಪ್ ಆಡೋದಿಲ್ಲೇರಿ ಅಂಕಲ್ ಏನೆನ್ನ ಜಾದುದು ಖುಷಿ ಅನ್ನತೆ ಎರಡು ಕಲ್ದಿನ ಗೊತ್ತುಂಡೆ ಎನ್ನ ಪೊಪ್ಪಡ ಆರ್ಮಿನಿ ತಡ್ಡ ಜಾದುಗ ರತ್ತ ಅಂಡ ಯಾನಿ ತಡ್ಡ ಜಾದು ಮಲ್ಪರೆಗಿಜ್ಜತೆ ಅಂಡ ಇದನ್ನ ಪೊಪ್ಪ ಪಂಚ ಬಂದ್ರೆ ಬಲ್ಲಿತ್ತಿನತ್ತೆ 10 ಊರ್ದ ಜನಕುಲು ಸೇರಿದ ಮಲ್ಜನ ಈತ ಮಲ್ಲ ಕಾರ್ಯಕ್ರಮಗೂ ಸಮಿತಿ ತಗೊಳ್ಳು ಎನ್ನ ಪಾತರಿಗೆ ಎಂದು ಇರ್ನ ಕಾರ್ಯಕ್ರಮ ಬುಕ್ ಮಲ್ದಿನಿ ಇರ್ನ ಶೋ ಪ್ಲಾಫಾನಗ ಅಗುಲ್ಬತ್ತಿ ಎಂಗ ನೆರ್ನಗ ಎಂಗ ಗರ್ವ ಬರ್ಪಿನ ಸಹಜ ಕಡೆಗಾನಗ ಇರ್ನ ಪರಿಸ್ಥಿತಿ ಬಗ್ಗೆ ಗೊತ್ತಾಂಡು ಎನ್ನ ತಪ್ಪಾಂಡು ಈರ್ ಪನ್ಪುನಟ್ ದಾಲ ತಪ್ಪಿಜಿ ಸರ್ ಖಾಸಗಿ ಒಂದು ವೇದಿಕೆ ಬತ್ತು ಜಾದು ಮಲ್ಪನ ಕಲಾವಿದೆ ಬಂಡಿನಾಡ ಮಾತೆರೆಗಳ ಸಸಾರನೆ ಅವೇ ಪ್ರತಿಯೊಂದು ಜಾತಿಡು ಪ್ರತಿಯೊಂದು ಧರ್ಮೋಡ್ಲ ಇಂದುವೇ ಜಾತುನ್ ಪವಾಡದ ಬುದಾಡು ಮಲ್ತೇರ್ ಬಂಡಿನಾಡ ನಿಗಲಗಲೆ ಕಾರ್ ಬತ್ತದ ಕಾಸ್ಬಾರ್ದು ಬರ್ಪಿದ್ದಾರೆ ಜಾದು ಪನ್ಪಿನ ಖಾಲಿ ಒಂಜಿ ರಡ್ಡಕ್ಷರದ ಪದ ಅವು ಖಾಲಿ ಕೈಚಾಳಗತ್ತು ಅವೊಂಜಿ ತಪಸ್ಸು ಸೇರ್ತಿರಂಚಿ ತಿರ 2,000-3,000 ಜನಗುಲ್ಲ ಕಣ್ಣು ಕಟ್ಟಾದು ಒಂಜಿ ಮಾಯಾ ಒಂದಿನ ವಸ್ತುನ್ ಮಾಯಾತ್ತನ್ ಬಂದು ತೋಜವೆತ್ತ ಅಯ ಜಾತುಗ ಸರ್ ಈರ್ ಪಣಿನ ತಪ್ಪನ್ ಪನ್ಪುನತ್ತು ಈರ ಜಾದುದ ಬಗ್ಗೆ ಗೊತ್ತಾಂತನೇ ಪಾತಿರಂದುಲ್ಲಾರ ಅವೇ ಗೊತ್ತಿತ್ತಿನಕಲು ಇಂಟರ್ನ್ಯಾಷನಲ್ ಚಾನಲ್ ಮ್ಯಾಜಿಕ್ ಸೀಕ್ರೆಟ್ ರಿವೀಲ್ ಪ್ರೋಗ್ರಾಮ್ ಅವೇ ಲೋಕಲ್ ಪವಾಡ ಬಯಲು ಬಂದು ಮಂತದು ಜನಕ್ಲಿಗೆ ಜಾದುದ ಸೀಕ್ರೆಟ್ನು ಮಾತ ಗೊತ್ತಾಪುಲಕ ಮಲ್ಪುವೇರು ಸೀಕ್ರೆಟ್ ಮಾತ ಗೊತ್ತಾಯ್ಬೇಕ ಒರಿ ಜಾದುಗಾರಿ ವೇದಿಕೆ ಜಾದು ಮಲ್ಪುನಾಡಲ್ಲ ಎಂಚ ಆಂಡಲ ಪ್ರತಿ ಒಂಜಿ ಜಾದುಗಾರೆ ಹೊಸ ಜಾದುಲೆಂಗ್ ಕಲ್ತದು ಜನಕ್ಲಿ ರಂಜಿಸರ ತೂಪೇತೆ ಅವು ಜಾದುಗಾರೆ ஒரு ஜாதுகாரை தாத பந்து ಆ ಜಾದೂಗಾರನ ಬಗ್ಗೆ ಇತ್ತು ಕೊರಳುಡ ಕಣ್ಣು ಬಂದಂಡ ಅವು ಆಯನ ಒಟ್ಟುಡು ಎತ್ತಿನ ನಿಖಲೇರು ಮಾತ್ರ ಸಾಕು ಮಗ ಮಾತ ಅಪ್ಪೆ ಮಗ್ಲ ಜೋಕುಲು ಬೇಗ ಮಲ್ಲಾವಡು ಪಂದ ಆಶೆ ಪುಂಡು ಅಂಡ ಇರಗೆ ಇಷ್ಟ ಇದ್ದಿರಲ್ಲ ಇನ್ನು ಜಾದು ಮಲ್ತದು ಪಪ್ಪನ ಮರ್ಯಾದೆ ಬರ್ತಾರೆ ಇರು ಮಸ್ತ್ ಮಲ್ಲಾಯರು ಮಗ ಜನನ್ನ ಮೀರಿಸೋನ ಜನರ್ದಲ್ಲ ಮಲ್ಲ ಜಾದುಗಾರ ಯಾರು ಇಜ್ಜಿ ಪಾಪ ನಮ್ಮೆಲ್ಲಡ ಮಲ್ಲ ಜಾದುಗಾರ್ ಈರೆ ಇಜ್ಜಿ ಮಗ ಇನಿದಾದ ನಾನು ಬೇಜಾರ್ದು ಯಾನೆನ್ನ ಜಾದುದ ಕೋಟುನು ಗೆದ್ದಕ್ಕಿಯ ಅಂಡ ಜಾದುನು ಯಾನು ಗುಡಿಯಡಲ್ಲ ಎನ್ನ ಉಲೈಡಿತಿನ ಜಾದುನು ದೆಪ್ಪರ ಸಾಧ್ಯ ಇಜ್ಜಿ ದಾಯಪಂಡ ಯಾನು ಜಾದುಗಾರ ಎತ್ತೀನಿ ಅವು ಎನ್ನ ಇಲ್ಲದ ಕಷ್ಟಕ್ಕೂ ಬೋಡದತ್ತು ಅವು ಎನ್ನ ಇಷ್ಟಕ್ಕೂ ಬೋಡದ ಯಶೋ ಮಗ ನನ್ನ ಓಂಕಾರ್ ಜಾದು ಅತ್ತು ಆಬ್ರಕಡಾಬ್ರಾ ಬಂದುಲೆ ಒಂದು ನಾಟಕ ಬಲೆ ಬುಲಿಪಾಲೆ ಈ ಒಂಜಿ ಕಾರ್ಯಕ್ರಮದ ಸುರೂತ ಹಂತೊಡ್ದು ಇನಿ ಮುಟ್ಟಲ ಅಕಲ್ನ ಬೇತೆ ಬೇತೆ ಕಾನ್ಸೆಪ್ಟ್ಸ್ ಅಕನ ಆಕ್ಟಿಂಗ್ ಕೆಪಾಸಿಟಿಡ್ ಮ್ಯಾಜಿಕ್ ಮಲ್ತಿನಂಚಿನ ಸಂಸ್ಕೃತಿ ಕಾಪು ಈ ತಂಡದಕ್ಲಿ ಇನಿ ನಿಜವಾದ್ಲ ಈ ರಂಗ ವೇದಿಕೆ ಮೇತ್ ಮ್ಯಾಜಿಕ್ ಮಲ್ತದ ನಿಕಲ ಮಾತೆರಲ್ಲ ಮನಸ್ಸನ್ನು ಗೆಂದಿದೇರು ಈ ಅದ್ಭುತವಾಯಿನ ಪರ್ಫಾರ್ಮೆನ್ಸ್ ಕೊರ್ನಂಚಿನ ತಂಡದಕ್ಲಿಗೆ ಸೊಲ್ಮೇಲೆ ಪನೊಂದು ಅಕಲ್ನ ಅಭಿಪ್ರಾಯನು ಕೇನೊಂದುಲೆ ಯಾನಿತ್ಯ ಸುರುಕಾದ ಶ್ರೀ ದೇವದಾಸ್ ಕಾಪಿಕಾಡ್ ಮಾಸ್ಟರ್ ಇರಡ ನಮಸ್ಕಾರ. ಸಂಸ್ಕೃತಿ ಕಾಪು ಕಲಾವಿದರಿಗೆ ಅಭಿನಂದನೆಗಳು. ಬೇತೆ ಬೇತೆ ರೀತಿಯ ಕಾನ್ಸೆಪ್ಟ್ ನಿಖಲ್ ಮಲ್ದಾರ್ ಮೊರ ಆಣಿ ಹಿಡಿದು ಇನಿ ಮುಟ್ಟಲ ಒಂಜಿ ಬದಲಾವಣೆ ಎಂಕಲ ಎನ್ನಂದಿನ ಬದಲಾವಣೆ ಕನಾಯ್ದಿನ ಒಂಜಿ ತಂಡ ಇನಿ ಮ್ಯಾಜಿಕ್ದ ಮುಖಾಂತರ ಗಣೇಶನು ನಾಚಿಕೆ ಮಲ್ಪಲೇಕ ಕಲ್ತದ ಅವಲ ಕಲಾವಿದರು ಕಲ್ತದ ಮ್ಯಾಜಿಕ್ ಮಲ್ದಾರ್ ಬಹುಶಃ ಒಂದು ಪ್ರಪ್ರಥಮ ಬಾರಿ ಖುಷಿಯಾಣ ಬಾಲೆಲ್ಲ ಮ್ಯಾಜಿಕ್ ಕಲ್ಪಾಯರು ತಂಡದ ಒಂಜಿ ಟೀಮ್ ವರ್ಕ್ ನಿಖಲ ತೋಜೊಂತರು ಆ ಮ್ಯಾಜಿಕ್ ಸುರುಕು ಬಂದಂಗನೆ ಹೊರ ಜಿಗ್ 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 ಹೊರ ಆ ವೇದಿಕೆ ಹೊರ ರೈಸಾಯರ್ ನಿಖಲು ಸ್ಟಾರ್ಟಿಂಗ್ ಬಕಾರು ಮಾಯಕಾಪಿನ ಮುಲ್ತುರ್ದು ಎಂಕಲು ಅಂತೂ ಕಂಡಿಟೇಟ್ ಬರೋದು ಅವರ ಮಸ್ತ್ ಖುಷಿಯಾಣ ಎಡ್ಡೆ ಒಂಜಿ ಹೊಸ ಕಾನ್ಸೆಪ್ಟ್ ಅಭಿನಯ ಮಾತನ ಅಭಿನಯ ಎಡ್ಡೆ ಆತನ ಐತೊಟ್ಟುಕು ಶರತ್ನ ಮ್ಯೂಸಿಕ್ ಐಟ್ಲ ಜಾದು ಇತ್ತು
ಸಕ್ಕು ಶರತ್ ಯಾಪಲವು ಒಂಜಿ ಕಾನ್ಸೆಪ್ಟ್ನು ಅಲಕ್ಕ ಒಂಜಿ ದೆರ್ತ್ ಬತ್ತನ ಒಂಜಿ ಕೆಪಾಸಿಟಿದ ಶರತ್ಗೆ ಯಾಪಲ ಉಂಡು ಪೋಯ್ ಸರ್ತಿಲ್ ಅಂಚನೆ ಅವು ಭಾರಿ ಶೋಕ್ ಆತನ ಈ ಸರ್ತಿಲ್ ಅಂಚನೆ ಮ್ಯೂಸಿಕ್ಡು ಆ ಜಾದುನು ಭಾರಿ ಶೋಕು ನಿಕ್ಲು ತೋಚ್ಪಾದು ಒಂಜಿ ಆ ಕಾನ್ಸೆಪ್ಟ್ಗೆ ಒಂಜಿ ಕಲಾವಿದಾಗ ಆಪಿನ ಅಪಮಾನ ಐನು ಒಂಜಿ ಮಗೆ ದೆರ್ತು ಬತ್ತನ ರೀತಿ ಇಂದು ಒಂಜಿ ಕ್ಲಾಪ್ ಕೊಟ್ಟನ ಸನ್ನಿವೇಶನು ಅವಳು ಕಂತರ ಬಾಲೆಲ ಭಾರಿ ಶೋಕು ಮಲ್ದೆ ಬೊಕ್ಕ ಭಾರಿ ಶೋಕು ನೀಂದೆರ್ಲ ನೀಂದದೆ ಒಂಚೂರು ಶೀತ ಆದುಪ್ಪು ಅದವಲೆ ಮಲ್ಲ ಕಲಾವಿದ ಹೊಡೀರು ಅವೇ ಮಲ್ಲ ಕಲಾವಿದ ಹೊಡೀರಿಂದು ಶರತ್ನ ಮಗೆ ಚಂದ ಓಹೋ ಅವೇ ಮ್ಯಾಜಿಕ್ ಮಲ್ತೀನಿ ವೆರಿ ಗುಡ್ ಲೈಕ್ ಅಂಡ್ ಆಲ್ ದ ಬೆಸ್ಟ್ ಆಲ್ ದ ಬೆಸ್ಟ್ ಸೊಲ್ಮೇಲ್ ಮಾಸ್ಟ್ರೆ ಇತ್ತೆ ಅಭಿಪ್ರಾಯಕ್ಕೆ ಏನಂಚಿನ ಹೊರತು ಶ್ರೀ ವಿಜಯಕುಮಾರ್ ಕೊಡಿಯಾಲ್ ಬೈಲ್ ಅಣ್ಣ ಇರ್ನ ಅಭಿಪ್ರಾಯ ಸಾಂಸ್ಕೃತಿಕ ಕಲಾವಿದರಿಗೆ ನಮಸ್ಕಾರ ಜಾದು ಮಲ್ತಾರ್ ಭಾರಿ ಶೋಕ ಅಂಡ್ ಏನು ಬ್ಯಾಕ್ ಸ್ಟೇಜ್ ವರ್ಕ್ ಎಂಚಿನ ಪ್ರಮಾಣ ಆರ್ಟಿಸ್ಟ್ ನಕ್ಕಲೇ ಸೇರಿದ ಫಟಾಫಟ್ ಚೇಂಜ್ ಮಲ್ದಿನ ಮಸ್ತ್ ಇಷ್ಟ ಅಂಡ್ ಪ್ರತಿ ಕಾರ್ಯಕ್ರಮಡ್ಲ ನೀವು ಬೆತ್ತ ಬೆತ್ತ ಭಿನ್ನವಾಯಿನ ಕೊರಿಯರ್ ಇನ್ನೇನು ಎಕ್ಸ್ಪೆಕ್ಟೇ ಮಲ್ತಿದ್ದೆ ಜಾದು ಬರು ಬಂಡದು ಜಾದುದ ಒಟ್ಟಿಗೆ ಅಭಿನಯ ಎಡ್ಡೈತಂಡು ಸಂಗೀತ ಸಮರ್ಪಕವಾದಿತ್ತಂಡು ಕಡೆಕ್ ಜೂನಿಯರ್ ಜಾದು ಒಂದು ಶಿಫ್ಟ್ ಆಯ್ನ ಹಿಂಗೆ ಮಸ್ತ್ ಇಷ್ಟ ಆಯ್ನ ಅಂಚಿನ ಪಾಯಿಂಟ್ ಅವು ದಯವಂಡ ಒಂಜಿ ಹ್ಯಾಂಡ್ ಓವರ್ ಮಲ್ತಿ ಲೆಕ್ಕ ಒಂಜಿ ಖುಷಿ ಅಣ್ಣ ಪಾಯಿಂಟ್ ಎಡ್ಡೆ ಆತ ಸೂಪರ್ ಗುಡ್ ಲಕ್ ಸೊಲ್ಮೇಲ್ ವಿಜಯಣ್ಣ ತೀರ್ಪುಗಾರನ ಅಭಿಪ್ರಾಯ ತಂದೆ ನಾನೊಂಜಿ ರಡ್ಡ ಪಾತ್ರ ಗಣೇಶ್ ಈಜಿನ ಎಂಕು ಬೇಜಾರ ಈತು ತೆಲಿಕೆ ಅಪ್ಪಲ ಬೈಜ್ ಸೊಲ್ಮೇಲ್ ಮಾಸ್ಟರ್ ಸುರುಕಾದು ಒಟ್ಟು ಸಮಸ್ತ ಜಾದೂ ರಂಗದ ಪರವಾದ ಈ ಒಂಜಿ ಕಲಾವೇದಿಕೆದ ಮಿತ್ತು ನಾಟಕದ ಉಲಾಯಿಡ್ ಜಾದೂ ಸಬ್ಜೆಕ್ಟ್ ಕಂತದು ಜಾದೂ ಪನ್ಪಿನಂಚಿನ ಕಲೆಕ್ ಒಂಜಿ ಮಾನಾದಿಗೆನು ಕೊರನಂಚಿನ ಸಂಸ್ಕೃತಿ ಕಾಪು ಕಲಾವಿದರಿಗೆ ಜಾದೂ ದಕ್ಕಲ ಮಾತಲ್ಲ ಪರವಾದ ಗೌರವದ ಸೊಲ್ಮೇಲೆ ಥ್ಯಾಂಕ್ ಯು ಸೋ ಮಚ್ ಒಂದು ಯಾನ್ ದಾಯಿಗೆ ಪನ್ನೊಂದಲೆ ಬಂಡ ಒಂಜಿ ರಂಗಭೂಮಿದ ಕಲಾವಿದರು ಜಾದೂದ ಸಬ್ಜೆಕ್ಟ್ ಪತ್ತೊಂದು ಐದು ಪರ್ಫಾರ್ಮೆನ್ಸ್ನ ವೇದಿಕೆ ಮಲ್ಪನಗ ಐಟ್ ಮ್ಯಾಜಿಕ್ ನಿಕಲ ಮಾತ್ರ ಆಪಿನ ತಂದೆ ಮ್ಯಾಜಿಕ್ ಪನ್ಪಿನಂಚಿ ಕಲೆ ಉಂಡು ಪನ್ಪಿನದ ಬಗ್ಗೆ ಜನಕ್ಲೆಗೆ ನನಾತ್ ಮನವರಿಕೆ ಆಪಣು ಅಂಚಿನ ಒಂಜಿ ಮಲ್ಲ ಒಂಜಿ ಕೊಡುಗೆ ನೆಂಕನ ಕ್ಷೇತ್ರಕ್ಕೆ ನಿಕಲ್ ಕೊರನೆಕ್ಕೆ ಬೋಡಾದು ಯಾನ್ ಈ ಪಾತ್ರನ ಪನ್ನದಿಲ್ಲ ರಡ್ನೇ ಪಾತ್ರ ಯಾಕಡೆ ವಿಜಯಣ್ಣ ಒಂಜಿ ಕಾಪಿಕಾಡ್ ಮಾಸ್ಟರ್ ಒಂಜಿ ಪಂಡಿರದಾದ ಬಂಡ ಜಾದು ಕಲ್ತದು ಅಕಲ್ ಮಲ್ತೇರು ಬಹುಶಃ ಅಕಲ್ನ ಬೇಲೆ ಜಾದು ಮಲ್ಪುನ ಹೊತ್ತು ಅಕಲ್ ಆ್ಯಕ್ಟರ್ಸ್ ನಕ್ಲೆ ಬಟ್ ಯಾನು ಸುರುಡ್ದೆ ಪನ್ಪಿನಂಚಿನ ಒಂಜಿ ಅಭಿಪ್ರಾಯದಾದ ಬಂಡ ಒರಿಯ ಆ್ಯಕ್ಟರ್ ಆಯ್ನಯೇ ಒರಿಯ ನಟೆ ಆಯ್ನೆ ಜನ ನಟಿ ಆಯ್ನಾಲು ಮಸ್ತ್ ಬೇಗ ಮ್ಯಾಜಿಕಲ್ ಪರಾಪಣು ನೆಕ್ ಉದಾಹರಣೆ ಏರ್ ಪಂಡ ಅಮಿತಾಬ್ ಬಚ್ಚನ್ ಒಂಜಿ ಜಾದೂದ ಬಗ್ಗೆ ಒಂಜಿ ಫಿಲ್ಮ್ ಮಲ್ತಿತ್ತೀರು ಜಾದೂಗಾರ್ ಪನ್ಪಿನಂಚಿನ ಫಿಲ್ಮ್ ಈ ರೈಟರ್ನ ಪರ್ಫಾರ್ಮೆನ್ಸ್ ತೋಡು ಆ ಪರ್ಸನಾಲಿಟಿ ಬಹುಶಃ ಎಂಕಲ್ ಮ್ಯಾಜಿಕ್ ಎತ್ತೋ ವರ್ಷದ ಮ್ಯಾಜಿಕ್ ಕಲ್ತಿನಕ್ಲಿಗೆ ಆ ಪರ್ಸನಾಲಿಟಿ ಬರ್ಪಿಸಿದ ಆಯ್ಪಂಡ ಅವರ್ನ ಆ್ಯಕ್ಟಿಂಗ್ ಎಬಿಲಿಟಿ ಅಂಚನೆ ಶಾರೂಖ್ ಖಾನ್ ಅರ್ನ ಪಿಕ್ಚರ್ಡ್ ಮ್ಯಾಜಿಕನ್ನು ಯೂಸ್ ಮಾಡ್ತಿದ್ದಾರೆ ನಿಕ್ಲೆ ಮಾತ ನೆನಪು ಕಮಲ ಹಾಸನ್ ಅರ್ನ ಒಂಜಿ ಪಿಕ್ಚರ್ ಪುಷ್ಪಕ ವಿಮಾನ ಪನ್ಪಿನಂಚಿನ ಒಂಜಿ ಸೈಲೆಂಟ್ ಮೂವಿ ಬತ್ತಿತ್ತನು ಐಟ್ ಜಾದೂಗಾರನ ಒಂಜಿ ಪಾತ್ರ ಉಂಡು KS ರಮೇಶ್ ಪನ್ಪಿನಂಚಿನ ನಮ್ಮ ಕರ್ನಾಟಕದ ಜಾದೂಗಾರರು ಅವೇನು ಪಾತ್ರ ಮಲ್ತಿದ್ದೀನಿ ಬಟ್ ಐಟ್ ಆ ಪಾತ್ರಡು ಮೇರ್ಲ ಸೇರೋನ್ವೇರು ಕಮಲ ಹಾಸನ್ಲ ಆರ್ಲ ಒಂಜಿ ಅದ್ಭುತವಾಯಿನ ನಟೆ ಏನ್ ದಾಗಿ ಈ ಪಾತ್ರನ ಪನ್ನದಲ್ಲೇ ಬಂಡ ಜಾದೂ ಪನ್ಪಿನವು ಒವೇ ಮಾಟ ಮಂತ್ರೋಡು ಆಪಿನವು ಅತ್ತು ಜಾದೂ ಪನ್ಪಿನವು ಒವೇ ಸಿದ್ಧಿ ಪವಾಡ ಅಂಚಿನವು ಮಾತ ಊಲಾತ್ ಯಾನ್ ಏಪಲ ಪನ್ನೆರಡು ಬಂಡ ಸಂಗೀತ ನಾಟಕ ನೃತ್ಯ ಯಕ್ಷಗಾನ ಇತ್ತಿಲಕನೆ ಜಾದೂಲ ಒಂಜಿ ಕಲೆ ಅಭ್ಯಾಸೋಡು ಅವಿನ ಮಲ್ಪರ ಸಾಧ್ಯ ಉಂಡು ನಿಜವಾದ್ಲ ಜಾದೂ ಮಲ್ಪನ ಜಾದೂಗಾರನ ಪಾತ್ರದಾದ ಬಂಡ ಒಂಜಿ ಕಾಲ್ಪನಿಕ ಪಾತ್ರ ಇದು ಯಾನು ಜಾದು ಮಲ್ಪನಾಗ ಯಾನೊಂಜಿ ಜಾದೂದ ಪಂದು ಮನಸ್ಸಿಗೆ ಪಾತ್ರದ ಉಲಾಯಿ ಜಪ್ಪನಾಗ ಮಾತ್ರ ಎನ್ನ ಕೈಟಾಪಿನ ಅಂಚಿನ ಐಟಮ್ಲು ಮ್ಯಾಜಿಕ್ ಅಂದಾಪನು ಅಂಚನೆ ಬಹುಶಃ ನಿಖಿಲ ಆ ಪಾತ್ರದ ಉಲಾಯಿಡ್ ಜತ್ತಿನೆಟ್ಟು ಒಂಜಿ ಅದ್ಭುತವಾಯಿನ ಅಂಚಿನ ಮ್ಯಾಜಿಕ್ ಬೈದನು ಬಹುಶಃ ನಿಖಿಲ್ ಮಲ್ತಿನಂಚಿನ ಆ ಸಾಫ್ಟ್ನೆಸ್ ಉನ್ನತಿ ಪರ್ಫಾರ್ಮೆನ್ಸ್ ಎರಡು ಜನ ಅಸಿಸ್ಟೆಂಟ್ ನಕ್ಲು ಬರ್ಪನು ಬಕ್ಕ ಜಾದೂಗರ ಎಂಟ್ರಿ ಆಪಿನಕ್ಲು ಬಹುಶಃ ಇತ್ತೆಂಕ್ಲು ಕರ್ನಾಟಕದ ಮಲ್ಪನಂಚಿನ ವಾ ಜಾದು ತಂಡೋಡ್ಲ ಅಂಚಿನ ಸ್ಮೂತ್ನೆಸ್ ಇಜ್ಜಿ ಮಾಸ್ಟ್ರೆ ಅಣ್ಣ ಐಕ್ ಪಡದಂಜಿ ಮಲ್ಲ ಮಾನದಿ ಒಂಜಿ ಮಲ್ಲ ತಾಟಿ ದೇವಣ್ಣಂಜಿ ಅದ್ಭುತ ಮ್ಯಾಜಿಕ್ ಶೋನ್ ಕೊಡ್ತು ಅಕೇರಿಡ್ ಕಣ್ಣು ತೋಜಂದೆ ಒಂಜಿ ಜಾದೂದಯ್ ಆ ಒಂಜಿ ಪರಿಸ್ಥಿತಿಗೆ ಬರ್ಪಿನೇನು ಅವು ನಿಜವಾದ್ಲ ಒಂಜಿ ಟ್ರಾಜಿಕ್ ವಿಷಯ ರಿತಿಕ್ ರೋಷನ್ ಒಂಜಿ ಪಿಕ್ಚರ್ ಉಂಡು ಗುಜಾರಿಶ್ ಬಂದು ನಿಖಲ್ ತೂದು ಪರ ಗೊತ್ತುಜ್ಜಿ ಐಟ್ ಅರ್ನಾಲ ಈ ಮ್ಯಾಜಿಕ್ ತರೋಲು ಆರೊಂಜಿ ಮ್ಯಾಜಿಕ್ ಗಾಳಿಡು ತೇಲ್ನಾಗ ಡಾಮ್ ಅಂತ ಇರ್ತು ಬರ್ದು ಬೇರಿತ ಮುಳ್ಳು ಕಟ್ಟದು ಐದು ಬಕಾಲ ವೀರ್ ಚಾರ್ ಡೆಪ್ಪುನು ಐಶ್ವರ್ಯ ಐಟೆ ಹೀರೋಯಿನ್ ಆದುಲೇರು ಐಟ್ಲ ಜಾದೂಗಾರ ಒಂಜಿ ತುಮಲ ಒಂಜಿ ಪನ್ಪೇರು ಆ ತುಮಲ ಐನಿ ನೆನಪಂಡು ಬಕೊಂಜಿ ನಿಜವಾಯಿನ ಆಯ್ನ ಒಂಜಿ ವಿಷಯ ಪನ್ಪದಾದ ಬಂಡ ಅಮ್ಮೇರು ಮಗೆ ಅವೇನು ಪತ್ತೊಂದು ಬರ್ಪಿನಚ್ಚಿನ ವಿಷಯ ನಿಜವಾದ್ಲ ಭಾರತೋಡಾತಂಡು ಮಾಸ್ಟ್ರೆ ಅಣ್ಣನಕ್ಲೆ ಬಕ್ಕ ಮೂಲ ಸೇರಿದೆ ನಕ್ಲೆ PC ಸರ್ಕಾರ್ ಸೀನಿಯರ್ ನಮ್ಮ ಇಡೀ ಇಂಡಿಯಾಗೂ ಮ್ಯಾಜಿಕ್ದ ಮಾನಾದಿಗೆನ ಕೊಡ್ತೀನಿ ಫಾದರ್ ಆಫ್ ಮ್ಯಾಜಿಕ್ ಅಂತ ಪನ್ಪನ ಮಾರೇನು ಪದ್ಮಶ್ರೀ ಗೆತ್ತೊಂದಿನಾರು ಆರು ಜಗತ್ತಿಡ ಇಡೀ ಜಾದು ಮಲ್ತಿನಂಚಿನ ಏಕೈಕ ಜಾದೂಗಾರೆ ಭಾರತದ ಆತ ಪುಗಾರ್ತದ
ಆರು ಒಂಜಿ ದಿನ ಜಪಾನ್ಡ್ ಪರ್ಫಾರ್ಮೆನ್ಸ್ ಮಲ್ಪನಾಗ ಸ್ಟೇಜ್ದ ಮಿತ್ತೆ ಆರೆಗೆ ಹಾರ್ಟ್ ಅಟ್ಯಾಕ್ ಆದು ಆರು ಕಲಾಸ್ ಸ್ಟೇಜ್ದ ಮಿತ್ತೆ ಅರ್ನ ಕಂಟಿನ್ಯೂಸ್ ಶೋ ಬೊಕ್ಕಲ್ ಅರ್ನ ಶೋ ಏತಿತ್ತನ ಬಣ್ಣ ಬೊಕ್ಕೊಂಜಿ 25 ದಿನ ಶೋ ಬುಕ್ ಆದಿತ್ತನು ಆರು ಒಂಜಿ ಪಾತ್ರ ಬಂದಿತ್ತೀರಿ ಏಪಲ ಎಂಚಿನಾಂಡಲ ದ ಶೋ ಮಸ್ಟ್ ಗೋ ಆನ್ ಪಂದು ಆನಿ ಅರ್ನ ಅಂತ್ಯ ಸಂಸ್ಕಾರಕ್ಕೆ ಬೋಡಾದು ಅರ್ನ ಮಗೆ PC ಸರ್ಕಾರ ಜೂನಿಯರ್ ಪಂದು ನಮ್ಮ ಇತ್ತೆ ಪನ್ಪ ಇತ್ತೆ ಉಲ್ಲೇರಾರು ಆರ್ಲ ಅರ್ನ ಮೆಗ್ಗೆಲ ಜಪಾನ್ಗೆ ಬತ್ತದು ಮೆಗ್ಗೆ ಅರ್ನ ಪುನೋನು ಭಾರತಗೂ ಕೊನದು ಭಾರತೋಡು PC ಸರ್ಕಾರ ಸೀನಿಯರ್ನ ಪುನಃ ಪೊತ್ತಾನಾಗ ಜಪಾನ್ಗೆ ಪೋಯಿನಂಚಿನ ಮಗೆ ಅಮ್ಮೇರನ ಪೇಟ ಅಮ್ಮೇರನ ಡ್ರೆಸ್ ಪಾಡ್ದು ಶೋನು ಕಂಟಿನ್ಯೂ ಮಲ್ತದು 25 ದಿನ ತಾ ಜಪಾನದ ಶೋನು ಕಂಪ್ಲೀಟ್ ಮಲ್ತಿದ್ದೆ ಎಂಕ್ ನೆನಪಾಣುದು ಒಂದು ಮಾತ ನಿಕ್ಲಿ ಗೊತ್ತಿಜ್ಜಂದೆ ನಾಯಿನಂಚನ ವಿಚಾರ ಪನ್ಪೆನು ಈ ವಿಷಯಡು ಕಲಾವಿದರಾಯನೆ ಅವು ಜಾದು ಕಲಾವಿದ ಆದಪ್ಪು ನಾಟಕ ಕಲಾವಿದರಾದಪ್ಪು ಪಿರಾವುಡು ಪುನಃ ಬುರುಂಡಲ ಬಹುಶಃ ಏತೋ ರಂಗಭೂಮಿ ಅಂಚನ ಆತನು ಪಿರಾವುಡು ಪುನಃ ಬುರುಂಡಲ ಎದುರುಡು ಪುನಂಚನ ಪ್ರೇಕ್ಷಕಗೆ ದಾಲ ಆಯರ ಬಲಿ ಪನ್ಪೆನಚನ ತಾಕತ್ತು ಪುನಃ ಬಹುಶಃ ಅವು ಇಡೀ ಜಗತ್ತಿಗೆ ಕಲಾವಿದರು ಮಾತ್ರ ಅಂಚಿನ ಕಲಾವಿದರನ್ನ ವೇದಿಕೆಡೆ ನಿಕ್ಲು ಕೊರ್ನಂಚಿನ ಪರ್ಫಾರ್ಮೆನ್ಸ್ಗೆ ಪಿರಪ್ಪ ಹ್ಯಾಟ್ಸ್ ಆಫ್ ಥ್ಯಾಂಕ್ ಯು ಸೋ ಮಚ್ ಇತ್ತೆ ವೇದಿಕೆದ ಮಿತ್ತು ಶ್ರೀ ಗಿರಿಯಪ್ಪ ಇಡ್ಯ ಅಂಚನೆ ಶ್ರೀ ಸಾಹಿಲ್ ರೈ ದಯಮಂತ ವೇದಿಕೆ ಬೈತ ಬರಡು ಯಾನ್ಕಲು ಕೇನೋಣ್ವ ವೇದಿಕೆದ ಮಿತ್ತ ಬೈದಿನಂಚಿನ ನಮ್ಮ ತುಳು ರಂಗಭೂಮಿಡು ಮುಲ್ಪ ಅವಿಭಜಿತ ದಕ್ಷಿಣ ಕನ್ನಡದ ರಂಗಭೂಮಿಡು ಮೇಕಪ್ದ ವಿಷಯಡು ಏರಾಂಡಲ ಸೀನಿಯರ್ ಮೋಸ್ಟ್ ಬಂದಿತ್ತಂಡ ಐಕ್ ಕರ್ನಾಟಕ ರಾಜ್ಯ ನಾಟಕ ಅಕಾಡೆಮಿಡು ಪ್ರಸಾದನದ ವಿಭಾಗಡು ರಾಜ್ಯ ಪ್ರಶಸ್ತಿನ ಗೆತ್ತೋನಂಚಿನ ಶ್ರೀ ಗಿರಿಯಪ್ಪ ಇಡ್ಯ ಮೇಯರ್ ಬೈದರು ಹಿರಿಯರಾಯನ ಇರಗು ವೇದಿಕೆದ ಮಿತ್ತ ಮೋಕೆದ ಸ್ವಾಗತ ಕೊರಂದಲೆ ಅಣ್ಣ ಅಂಚನೆ ಇನಿ ಪುಟ್ಟು ಪರ್ಬನು ಆಚರಣೆ ಮಲ್ತಂದು ಪುನಃ ನಮಕ್ ಮಾತ ಪಾರ್ಟಿಯನ್ನು ಕೊರ್ರಪ್ಪನಂಚಿನ ಸಿನಿಮಾಡು ನಟನೇನು ಮಲ್ತಿನಂಚಿನ ಐತರದ್ದು ಜಾಸ್ತಿ ಆದ ನಿರೂಪಣೆಡು ನಮ್ಮ ಮಾತೇನಲ್ಲ ಮನಸ್ಸನ್ನು ಗೆಂದಿನಂಚಿನ ಸಾಹಿಲ್ ರೈ ವೇದಿಕೆದ ಮಿತ್ತ ಬೈದರು ಅರೆಗ್ಲ ಮಸ್ತ್ ಮೋಕೆದ ಸ್ವಾಗತ ವೇದಿಕೆದ ಮಿತ್ತ ಬತ್ತು ಸೇರಿದಿನಂಚಿನ ರಂಗತರಂಗ ಕಾಪು ಈ ಒಂಜಿ ತಂಡದ ಮೂಲಕ ಏತೋ ಪ್ರಬುದ್ಧ ಕಲಾವಿದರನ್ನು ತಯಾರು ಮಲ್ತಿನಂಚಿನ ಶ್ರೀ ಲೀಲಾಧರ ಶೆಟ್ಟಿ ವೇದಿಕೆದ ಮಿತ್ತ ಬೈದರು ಅಣ್ಣ ಇರೆಗೆ ಮೋಕೆದ ಸ್ವಾಗತ ಕೊರಂದುಲ್ಲೆ ಸನ್ಮಾನ್ಯ ಲೀಲಾಧರ ಶೆಟ್ಟಿ ರೀತಿ ವೇದಿಕೆದ ಮಿತ್ತ ಬೈದಿನಂಚಿನ ಅತಿಥಿಲೆಗೆ ಈ ಪೂತ ಪುರ್ಪೋನ್ ಕೊರ್ದು ಅಕ್ಲೆಗೆ ಒಂಜಿ ಮಾನದಿಗೆ ಕೊರಡು ಕೇನೊಂದಿಲ್ಲ ಗಿರಿಯಪ್ಪ ಇಡಿಯರಿಗೆ ಮಾನದಿಗೆ ಅಂಚನೆ ಇರ್ನ ಕೈ ಹಿಡ್ದು ಸಾಹಿಲ್ ರೈ ಮನಸ್ಸಿಗೆ ಖುಷಿ ಕೊರ್ನಂಚಿನ ಕಲಾವಿದರಿಗೆ ನಮ್ಮ ಕಾರ್ಯಕ್ರಮದ ಮುಖ್ಯ ಪ್ರಾಯೋಜಕರಾಯನಂಚಿನ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಈ ಸಂಸ್ಥೆದಕ್ಕಲು ಅಕ್ಕಲು ಖುಷಿ ಕೊರೊಂದುಲೇರು ಎಂಚ ಪಂಡ ಅಕ್ಕನ ಸಂಸ್ಥೆದ ಅರಿ ಬಕ್ಕ ಬಜಿಲ್ ಒಂದೇನು ನೆನಪದ ಕಾಣಿಕೆ ಅದು ಕೊರೊಂದುಲೇರು ದಯಮಲ್ತದ ಅವೇನು ವೇದಿಕೆ ಮೇಲೆ ಬೈದನಂಚಿನ 2 ಜನ ಬಿನ್ನೇರು ಕಲಾವಿದರಿಗೆ ಪಟ್ಟೋಡು ಬಂದು ಕೇನೊನ್ವೆ ಮೊಕಲು ಮಲ್ತಿನಂಚಿನ ಜಾದುನು ತೂನಗ ನಿಕ್ಕಲು ಮಾತೆಲ್ಲ ಎನ್ನುದು ಪರ ಬಹುಶಃ ಯಾನು ಐಕದಲ ಕೊಡುಗೆ ಕೊರ್ದು ಪೇಪಂಡ ಆಂಡ ಈ ಕಾರ್ಯಕ್ರಮಗೂ ಜಾದುದ ಆ ಒಂಜಿ ನಿರ್ದೇಶನನು ಕೊಡ್ತಿನಕ್ಲು ಆ ಒಂಜಿ ತಂತ್ರಗಾರಿಕೆಯನ್ನು ಒದಗಾದಿನಕ್ಲು ನಮ್ಮ ಕುಂದಾಪುರದ ಶ್ರೇಷ್ಠ ಜಾದುಗಾರ ಆದುಪನಂಚಿನ ಸತೀಶ್ ಹೆಮ್ಮಾಡಿ ಅಂಚನೆ ಕಟಪಾಡಿದ ರಂಗ ಕಲಾವಿದರ ಆದುಪನಂಚಿನ ನಾಗೇಶ್ ಕಾಮತ್ ಪನ್ಪಿನೇನು ಬಾರಿ ಪೆರ್ಮೆಡ್ ಯಾನ್ ಪನೊಂದುಲೆ ಈ ಒಂಜಿ ರಂಗವೇದಿಕೆದ ಮಿತ್ತು ಅದ್ಭುತವಾದ ಪರ್ಫಾರ್ಮೆನ್ಸ್ ಕೊರ್ನಂಚಿನ ಮಾತ ಕಲಾ ತಂಡದ ಮಾತ ಕಲಾವಿದರಿಗೆ ಯಾನ್ ಬಾರಿ ಮೋಕೆಡು ಪನೊಂದುಲೆ ಆಲ್ ದ ವೆರಿ ಬೆಸ್ಟ್